ಮಾತ ಕಲಾಭಿಮಾನಿ ಬಂದಲಗ ಪ್ರೀತಿ ಸ್ವಾಗತ ಮತ್ತೊಂದು ಏನಿದ 2ನೇ ದಿನದ ಇವಜ್ಜಿ ಬಯ್ಯದ ಬುರ್ದುಡು ಭಗತೆ ದಾಮಾಜಿ ಪಂತೆ ಪನ್ಪನ ಹರಿಕತೆ ಡಾಕ್ಟರ್ SP ಗುರುದಾಸ್ ಮೇರ ಹರಿದಾಸರ್ನ ಉಪಸ್ಥಿತಿ ಇಲ್ಲಿ ನಡಪರಂಡು ಐತ 2ನೇ ದಿನದ ಉದಿಪನನ್ನು ಮಲ್ಪೆರವಲ್ಲರು ಶ್ರೀ ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ವೈದ್ಯನಾಥ ನಗರದ ಅಧ್ಯಕ್ಷರಾಂಚಿನ ಶ್ರೀ ಪುರುಷೋತ್ತಮ ಅಂಚನ ದೇಮತ್ತದ ಮಿತ್ತ ಚಾವಡಿಗೆರ ಬರಡು ಬಂಡದಿರಡ ಭಿನ್ನಯನ್ನು ಮಲ್ತದಲ್ಲ ಅವೇ ರೀತಿ ನಮ್ಮ ಈ ಒಂಜಿ ಸಮಿತಿದ ಗುರುಕಾರರಾಯನಂಚಿನ ತುಳುವಾಸಿರಿ ಟ್ರಸ್ಟ್ ರಿಜಿಸ್ಟರ್ ಕುಡ್ಲ ಅಧ್ಯಕ್ಷ ಗುರುಕಾರರಾಯನಂಚಿನ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅದೇ ರೀತಿ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಗುರುಕಾರರಾಯನಂಚಿನ ವಿವೇಕಾನಂದ ಸನಿಲ್ ಅದೇ ರೀತಿ ನಮ್ಮ ಸಂಸ್ಥೆದ ಗೌರವ ಸಲಹೆಗಾರರಾಯನಂಚಿನ ರವೀಂದ್ರ ರೈ ಕಲ್ಲಿಮಾರ್ದೆ ಮಲ್ತದೆ ಮಿತ್ತರ್ಮದ ಚಾವಡಿಗೆ ಬರಡು ಬಂಡದಿರಡ ಭಿನ್ನಯನ್ನು ಮಲ್ತದಲ್ಲ ಸಂಚಾಲಕರಾಯನಂಚಿನ ಅನಂತಕೃಷ್ಣ ದಯಮಲ್ತದ ಮಿತ್ತ ಚಾವಡಿಗೆ ಇರ್ಲ ಬರಡು ಬಂಡದಿರಡ ಭಿನ್ನಯನ್ನು ಮಲ್ತದಲ್ಲ ಏಥ ಕಾರ್ಯಕ್ರಮದ ಮಲ್ಲ ಭಿನ್ನರಾದ ಮುನಂಚಿನ ಶ್ರೀ ಪುರುಷೋತ್ತಮ ಅಂಚನ್ ಇವಜಿ ತುಳುವಸಿರಿ ಕುಡ್ಲ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಅದೇ ರೀತಿ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ಮಂದಿರ ಮಗಲು ಒಟ್ಟು ಸೇರಿಗಡೆ 2ನೇ ದಿನದ ತುಳು ಹರಿಕಥ ಉಚ್ಛಯದ 2ನೇ ದಿನದ ಉದಿಪನನ್ನು ಮಲ್ತುಕೊಂಡು ಮಾಡಿದೆ ಎರಡ ಭಿನ್ನಯನ್ನು ಮಲ್ತದಲ್ಲ ಶ್ರೀ ಪುರುಷೋತ್ತಮ ಅಂಚನ್ ಶ್ರೀ ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ವೈದ್ಯನಾಥದ ಅಧ್ಯಕ್ಷರಾಯನಂಚಿನ ಪುರುಷೋತ್ತಮ ಅಂಚನ್ ಇರಿತ ಕಾರ್ಯಕ್ರಮದ ಉದಿಪನವನ್ನು ಮಲ್ತುಕೊಡ್ತಾರೆ ಸೊಲ್ಮೆಲು ಶ್ರೀ ಪುರುಷೋತ್ತಮ ಅಂಚನ ಮೇರೆಗೆ ಸೊಲ್ಮೆಲಿನ ಸಂದೇಶ ಬಂದದ್ದು ಇವಜ್ಜಿ ಕಾರ್ಯಕ್ರಮಗೂ ಶುಭ ಸಂದೇಶನು ಇರು ಕುರುಡು ಪಂಡದ ಎರಡ ಭಿನ್ನಯನ್ನು ಬಂದದ್ದಲ್ಲ ಇವಜ್ಜಿ ಕ್ಷೇತ್ರದ ದೇವರಾಯನಂಚಿನ ಅಪ್ಪ ರಾಜರಾಜೇಶ್ವರನ ಪಾದಗಡ್ಡ ಬುರೊಂದು ಅಂಚನೆ ಸಿದ್ಧಿವಿನಾಯಕ ದೇವರಿಗೆ ಭಕ್ತಿಪೂರ್ವಕ ನಮನ ಸಲ್ಲಿಸ ಒಂದು ಅಂಚನೆ ಮಾಗಣದ ಒಡೆಯನಂಚಿನ ಸೋಮನಾಥ ದೇವರಿಗೆ ಪ್ರಣಾಮ ಸಲ್ಲಿಸ ಒಂದು ಈ ತುಳುವಸಿರಿ ಕುಡ್ಲ ನೇತ ರಡ್ಡನೆ ಲೇಸಿಡಿ ಈ ಪಾಲ್ಪಡೆಯರೆ ಎಂಕೊಂದು ಅವಕಾಶ ಕೊಡ್ತೇವೆ ಅವಕಾಶ ಕೋರ್ನಾರು ಎನ್ನ ಮಿತ್ರರಾಯನಂಚಿನ ರವೀಂದ್ರ ಶೆಟ್ಟಿ ಒಲಿದೊಟ್ಟು ಕೊಡ ಒಂದು ಮರ ರಡ್ಡಿನಾಗ ಫೋನ್ ಮಾಡ್ತಕ್ಕೆ ಎನ್ನಾಗ ಎಂಕರಡು ಬರ್ಪುಜಿ ಬರ್ಚಿ ರಾಜಿ ಪಂಡ ಬಿಣ್ಣೆ ರಾಪಣತ ಮಿತ್ತು ಬೋತು ಜಾ ಅಂತ ಎಂಕಲ್ ನಂಜಿ ಅಭಿಪ್ರಾಯ ಇರ್ತದೆ ಅಂಡಲ್ಲ ಈ ತುಳುಕು ಈ ಪ್ರೋತ್ಸಾಹ ಕೊರ್ಪೆರತ್ತ ಅವು ನಮ್ಮೊಂಜಿ ಭಾಗ್ಯ ಅಂತ ಬಣ್ಣಲಿ ದಯಬಣ್ಣ ತುಳುತ್ತ ಬಗೆಟ್ಟು ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರಿ ಡೆಲ್ಲಿ ಹೋದು ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿಡೆಲ್ಲ ನೇತೇಶೇಡು ಪಾತಿರ್ತಾರೆ ದೇವಣ್ಣ ತುಳು ನಮ್ಮ ಅಪ್ಪೆ ಭಾಷೆ ಅಂದು ನನಗೆ ಇತ್ತೆ ಡ್ಯಾಡಿ ಮಮ್ಮಿ ಇತ್ತೆ ಕೆಲವು ಡ್ಯಾಡಿ ಮಮ್ಮಿ ಅನ್ಪಣಲ್ಲ ಒಂಚೂರು ಪೊರ್ತಾ ಹಾಕೊಂಡು ಐಕೆ DM ಒಂದಲ್ಲ ಲೆಪ್ಪು ಕೆಲವು ಜನ ಐಕೆ ಹೊಡದೆ ಇತ್ತೆ ಈ ಅಪ್ಪೆ ಅಮ್ಮೆ ಅತನ ಪಪ್ಪ ಅಮ್ಮ ಈ ಶಬ್ದ ನನಗೆ ಕೇಳಿದರೆ ಬಾರಿ ವಿರಾಲವಾದುಂಡು ಪಂಡ ಜೋಕುಲು ಎತ್ತೆ ನಮ್ಮ ಒಂಜಿ ರಡ್ಡು ಪುಣ್ಯತ ಅಂಚದ ಅವ್ರ ಅಡ್ಡು ಜೋಕುಲ್ಲ SLC PUC ನಮಗಾಯ್ತು ಅಲ್ಪೂಜ ದೂರದ ಊರುಡುಪ್ಪು ಬೊಕ್ಕ ನಮ್ಮಂಚಿನ ಪ್ರಯಾಣಕ್ಕೆ ನಮ್ಮ ಊರಿನ 2-3 ಆಶ್ರಮ ಕಟ್ಟದು ಬಾರ್ದೇರು ಇಂದು ಏನ ಅಂದು ತೋಜು ನಿತ್ಯದ ಪರಿಸ್ಥಿತಿ ತುನ ಪಂಡ ಅಕ್ಕಲು ಬೊಕ್ಕ ಅಕ್ಕಲ ಲೈಫ್ ಅದು ಸಟ್ಲ ಅನ್ನಕ ಮದುವೆ ಮಸಿರಿ ಅನ್ನಕ ಅಕ್ಕಲು ಅಮೇರಿಕಾಗ ಇಂಗ್ಲೆಂಡ್ಗ ಅದನ್ನ ಬಾಂಬೆಡ ಬದುಕೊಂಡ ನಮ್ಮ ಮೂಲೆ ಬಾಕಿಯಪ್ಪ ಅಂಚದೆ ಈ ತುಳುತ ಮಿತ್ತಿ ಈತೆ ಪ್ರೀತಿದಿದೆ ರವೀಂದ್ರ ಶೆಟ್ಟಿ ಒಲಿದೊಟ್ಟು ಅಂಚನೆ ಅರ್ನ ಗುರುವಾಯಿನಂಚಿನ ರವೀಂದ್ರ ಮಾಸ್ಟರ್ ನಿವೃತ್ತಿ ಜೀವನ ನಡ್ಮಾರಿ ಮಸ್ತ್ ನಮ್ಮ ಈ ಪರಿಸರದ ಈ ಕಾರ್ಯಕ್ರಮ ಭಾಗವಹಿಸೊಂದು ಸಲಹೆ ಸೂಚನೆ ಕೊರೊಂದುಲ್ಲೇರು ಆರ್ಲರಲ್ಲಿ ಅಂಚನೆ ಐತೊಟ್ಟಿಗೆ ಈ ಮಂದಿರದ ಗುರಿಕಾರ್ಯನಂಚಿನ ನಮ್ಮ ವಿವೇಕ್ ಸನಿಲ್ಲೇರಿ ಅರೆಲ್ಲ ಮುಗಲೆ ಒಟ್ಟಿಗೆ ಎಲ್ಲ ಊಟಲ್ ದಿಂಜಿದೆ ಸೊಲ್ಮೆ ಸಂದವಲ್ಲ ಇನ್ನಿತ ಈ ಹರಿಕತೆ ದಾಮಾಜಿ ಪಂತೆ ಪಣಿಪನ ಚಿತ್ತನ ತುಳು ಪ್ರಸಂಗ ಭಾಳ ವಿಶೇಷವಾಯಿನ ಚಿತ್ತನ ಈ ಕಾರ್ಯಕ್ರಮವನ್ನು ನೀನು ಮಲ್ಪೆರಲ್ಲರು ನಮ್ಮ ಖ್ಯಾತ ಇನ್ನಿತ ಹರಿದಾಸರು ಡಾಕ್ಟರ್ SP ಗುರುದಾಸ್ ಮೇರು ವೃತ್ತಿಡು SNM ಕಾಲೇಜ್ ಮೂಡುಬಿದಿರಡು ಪ್ರೊಫೆಸರ್ ಆದುಲ್ಲರು ಹಿಡಿದ ಬೊಕ್ಕ ನಮ್ಮ ಹರಿಕಥಾ ಪರಿಷತ್ತದ
ಖಜಾಂಚಿ ಆದಲ ಕೆಲಸ ಮಾಡ್ತಂದುಳ್ಳರು. ವಿಶ್ವಕರ್ಮ ದೇವಸ್ಥಾನದ ಒಂದು ಸಾಂಸ್ಕೃತಿಕ ಸಂಘಟನೆದ ಮುಖ್ಯ ಪದಾಧಿಕಾರಿ ಆದಲ ಆರು ಉಳ್ಳರ ಅಧ್ಯಕ್ಷರಾದ ಅನೇಕ ಹಲವು ಧಾರ್ಮಿಕ ಸಾಂಸ್ಕೃತಿಕ ಸಂಘಟನೆ ಆರು ಬುಳಚಿಲ್ ಮಲ್ತೊಂದು ಪುನಂಚಿತ್ತಿನ ಡಾಕ್ಟರ್ SP ಗುರುದಾಸ್ ಇನಿ ಎಂಕಲ್ನ ದಾಮಾಜಿ ಪಂತೆ ಪಂಪಿನ 2ನೇ ದಿನದ ಹರಿಕತೆಯನ್ನು ಮಲ್ತೊಂದುಳ್ಳರು. ಆರೇನು ಇಡೀ ನಮ್ಮ ತುಳುವ ಸಿರಿ ಬೊಕ್ಕ ನಮ್ಮ ದೇವಸ್ಥಾನದ ಒತ್ತಿಡ್ದು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವರಿಗೆ ಮಾಲಾರ್ಪಣೆ ನಮ್ಮ ಗೌರವಾಧ್ಯಕ್ಷರು ಶ್ರೀಯುತ ರವೀಂದ್ರ ರೈ ಗೌರವಾರ್ಪಣೆ ಮಾಡ್ಕೊಡು. ಅಂಚನೆ ಹಿಮ್ಮೇಲೋಡು ಭಾಗವಹಿಸೊಂದುಳ್ಳರು ನಮ್ಮ ರಮೇಶ್ ಹೆಬ್ಬಾರ್ ಖ್ಯಾತ ಸಂಗೀತ ಕಲಾವಿದರು, ಹಾರ್ಮೋನಿಯಂ ಅಂಚನೆ ವಿವಿಧ ಸಂಗೀತ ಪ್ರಕಾರೋಡು ಭಾಗವಹಿಸೊಂದು ಪುನಃ ರಮೇಶ್ ಹೆಬ್ಬಾರಿಗೆ ಒಂಜಿ ಪುಷ್ಪ ಸ್ವಾಗತ. ಅಂಚನೆ ಸುರೇಶ್ ಆಚಾರ್ ಭಜನೆ ಬೊಕ್ಕ ಸುಗಮ ಸಂಗೀತದ ಹರಿಕಥದ ತಬಲಾ ಸಾತ್ಯಾದಿನ ಬೈದ್ಯರು ಸುರೇಶ್ ಆಚಾರ್ಯಗೆ ಸ್ವಾಗತ. ಅಂಚನೆ ಸತೀಶ್ ಕಾಮತ್ ಮೇರೆ ತಾಳದ ಸಾಥಿ ಕೊರೊಂದುಳ್ಳರು ಅವರಿಗೆಲ್ಲ ನಮ್ಮ ಸಂಸ್ಥೆದ ಪತಿಯದ್ದು ಸ್ವಾಗತ ಮಾಡ್ಕೊಂಡು.